ತುಳುನಾಡ ಬಂಧುಲೆಗ್ ಎನ್ನ ಸೊಲ್ಮೆಲು. ಯಾನ್ ಪುರುಷೋತ್ತಮ ಬಲ್ಯಾಯೆ. ಉಂದು ಎನ್ನ ತುಳು ಬದುಕು ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನ್ ಪಾತೆರ್ರೆ ಪೋಪಿನ ವಿಷಯ ಬಸ್ರೂರು ಅರೆಮನೆತ ಜಾಲ್ಡ್ ಸಿರಿ ಪಂಡಿನ ಪೊಣ್ಣ ಬದುಕುದ ಸನದ್. ಕಾಂತುಪೂಂಜೆ ತಾನ್ ಮಲ್ತಿನ ಪೂರ ದುಷ್ಟತನದ ಕೆಲಸೊಗು ಸಿರಿನ ಎದುರುಗು ಪೋಡಿಡಿತ್ತೆ. ಸಿರಿ ಸತ್ಯನಾಪುರೊಡ್ದು ಬಾಲೆ ಕುಮಾರನ ತೊಟ್ಟಿಲ್ನ್ ದಾರುಡ ತುಂಬಾವೊಂದು ಬಸ್ರೂರುಗು ಬರ್ಪಿನ ತೂದು ಆಯಗ್ ತರೆಗ್ ತೆಡಿಲ್ ಹಾಕಿಲೆಕ್ಕಾಂಡ್. ಸಿರಿ ಕಂಬಳದ ಕಂಡೊ ದಾಂಟ್ದ್ ಮಲ್ಲ ಕಂಡೊ ಬತ್ತ್ದ್ ಬಸ್ರೂರು ಅರಮನೆತ ಎದುರು ಬಾಕಿಲ್ಗ್ ಬತ್ತೊಲು. ಮಾಮಿ ಸಂಕರು ಪೂಂಜೆದಿ ಕಂಚಿದ ಬಟ್ಟಲ್ಡ್ ಕುರ್ದಿ ನೀರ್ನ್ ಪಾಡೊಂದು ಬಾಲೆ ಕುಮಾರಗ್ ದೃಷ್ಟಿಗೆಪ್ಪರೆ ಬತ್ತೊಲು. ಬಾಲೆ ಕುಮಾರೆ ದೊಂಬುಡು ಬಾಡ್ದ್ ಬಸಲೆ ಲೆಕ್ಕ ಆನಿಯನ್ ಆಯಿನೈನ್ ತೂದು ಸಿರಿಗ್ ಬಾಲೆ ಕುಮಾರೆ ದೊಂಬುಗು ಬಸಲೆ ಲೆಕ್ಕ ಬಾಡ್ದ್ ಪೋತೆ. ಬಾಲೆನ್ ಲೆಸ್ಸೊಂದು ಉಲಾಯಿಗ್ ಬಲ. ಪೇರ್ ಪರ್ಪಾಲ. ಪರ್ಂದ್ ತಿನ್ಪಾಲ. ತೊಟ್ಟಿಲ್ಗ್ ಕಟ್ಟ್ದ್ ಬೊಕ್ಕ ಬಾಲೆನ್ ಜಬುಡಾಲ ಪಂದ್ ಸಿರಿಡ ಪಂಡೊಲು. ಆಂಡ ಸಿರಿ ತನ್ನ ಮಾಮಿನ ಪಾತೆರೊಗು ಮಾಮಿನಾರೆ ಬಾಲೆ ದೊಂಬುಗ ಪೆಟ್ಟ್ಡ್ ಬಸಲೆ ಲೆಕ್ಕ ಆದಿತ್ತ್ಂಡ ನಿರೆಲ್ ಬನ್ನಗ ಆಯೆ ಉಸಾರಾಪೆ. ಈರ್ ಯಾನ್ ಸತ್ಯನಾಪುರೊಗು ದಿಂಜಿದಿನ ಬಂಜಿನಾಲ್ ಪೆದ್ದಾರೆ ಪೋನಗ ಈರ್ ಪಂಡಿನ ಒಂಜೇ ಒಂಜಿ ಪಾತೆರೊನ್ಲಾ ನಡಪಾದ್ ಕೊರ್ತಿಜಾರ್. ಈರ್ ಅಪಗ ಸತ್ಯನಾಪುರೊನು ಬೆಳಗುನಯೆ ಈ ನಿನ್ನ ಕಂಡನೆ, ನಿನನ್ ಪೆದ್ಪಾವರೆ ಯಾನ್ ಬರ್ಪೆ ಪಂಡಿನ ಪಾತೆರೊ ಈರೆಗ್ ಇತ್ತೆ ನೆನಪು ಇಜ್ಜಿ. ಈರೆನ್ ಬೊಕ್ಕ ಈರೆ ಮಗನ್ ನಂಬುದು ಯಾನ್ ಸತ್ಯನಾಪುರೊಕು ಪೋಯೆ. ಆಂಡ ಈರ್ ಬಾಯಿಡ್ ಮಗ ಮಗ ಬಂಜಿಡ್ ದಗ ದಗ ಪನ್ಪಿಲೆಕ್ಕ ನಡತೊಂದಾರ್. ಯಾನ್ ಈರೆನ್ ಬಸ್ರೂರು ಗುತ್ತುಡು ಇಪ್ಪುನ ಮುಟ್ಟ ಅಪ್ಪೆ ಲೆಕ್ಕ ತೂಯೆ. ಆಂಡ ಎನನ್ ಏಪಲಾ ಈರ್ ಮಗಲ ಲೆಕ್ಕ ತೂಯಿಜಾರ್. ಪೊಣ್ಣು ಜೋಕುಲೆಗ್ ಮಾಮಿನಿಲ್ಲ್ ಅಪ್ಪೆಲ್ಲ್ ಆವೊಡು ಪನ್ಪಿನ ರಿವಾಜಿ ಈರೆಗ್ ಗೊತ್ತಿತ್ತಿಜತ್ತೆ ಪಂದ್ ಪಂಡೊಲು. ಸಿರಿ ದುಂಬಗ್ ಮಾಮಿ ಸಂಕರು ಪೂಂಜೆಡೆದ ಎನ್ನ ಅಜ್ಜೆರ್ ತೀರಿನ ವಾರ್ತೆನ್ ಯಾನ್ ಬಸ್ರೂರುಗು ಓಲೆ ಬರೆದ್ ಕಟ್ಪುಡ್ದೆ. ಆಂಡ ಈರಾವಡ್ ಅಂಚನೆ ಈರ್ನ ಮಗೆ ಆವಡ್ ಸತ್ಯನಾಪುರೊಕು ಬೈದಿಜಾರ್. ಈರ್ನ ಮಗೆ ಸೂಡದ ಅಣ್ಣು ಶೆಟ್ಟಿನ ಮಗೆ ಶಂಕರಾಳುನೊಟ್ಟುಗು ಸೇರ್ದ್ ಪಿತೂರಿ ಮಲ್ತೆ. ಆಂಡ ಯಾನ್ ಇರೆಗ್ ಓಲೆ ಬರೆದ್ ಈರ್ನ ಮಗನ್ ಕಟ್ಪುಡ್ರೆ ಪಂಡೆ. ಆಂಡ ಈರ್ ಎನ್ನ ಕಂಡನೆನ್ ಸತ್ಯನಾಪುರೊಕ್ಕು ಬರಿಯರೆ ಬುಡ್ತಿಜಾರ್. ಎನ್ನ ಕಂಡನೆ ಬೊಕ್ಕ ಶಂಕರಾಳ್ವೆ ಸೇರ್ದ್ ಬಸ್ರೂರುಡು ಪಂಚಾಯತಿಗ್ ಲೆತ್ತೆರ್. ಅಪಗ ಯಾನೊರ್ತಿಯೇ ಬಸ್ರೂರು ಪಂಚಾಯತ್ ಕಟ್ಟಿಗ್ ಪೋಯೆ. ಅಲ್ಪ ಈರ್ ನಮಗೆ ಶಂಕರಾಳನೊಟ್ಟುಗು ಸೇರ್ದ್ ಪತ್ತೇರಿ ಕೂಟದಕ್ಲ್ ಲಂಚ ಕೊರ್ದು ಶಂಕರಾಳ್ವೆನ್ ಸತ್ಯನಾಪುರದ ಪಟ್ಟೊಗು ಬರ್ಪಿನ ನ್ಯಾಯ ಪನ್ಪಾಯೆರ್. ಆಂಡ ಯಾನ್ ಶಂಕರಾಳ್ವನ ಗೌಂಡಿ ಚಾಕರಿ ಮಲ್ಪರೆ ಸತ್ಯನಾಪುರೊಟು ಇಪ್ಪಾಯೆ ಪನ್ಪಿನ ಒಂಜಿ ವಿಷಯೊಡು ಯಾನ್ ಅಲ್ತಿರ್ದ್ ಜತ್ತೊಂದು ಬತ್ತೆ. ಈರ್ ಬೊಕ್ಕ ಈರ್ನ ಮಗೆ ಸೇರ್ದ್ ಈತ್ ಪೂರ ಮಲ್ತಿ ಬೊಕ್ಕ ನನ ಎಂಕ್ ದಾಲಾ ಆಸೆ ಇಜ್ಜಿ ಪಂದ್ ಸಿರಿ ಪಂಡೊಲು. ತನ ಮಿತ್ತ್ ಮಾಮಿನ ಮಿತ್ತ್ ಭಕ್ತಿಲಾ ಇಜ್ಜಿ, ಕಂಡನ ಮಿತ್ತ್ ಪ್ರೀತಿಲಾ ಇಜ್ಜಿಂದ್ ಪಂಡೊಲು. ಸಿರಿ ಮಾಮಿ ಸಂಕರು ಪೂಂಜೆದಿ ತನ್ನ ಮರ್ಮಾಲೆನ್ ಸಮಾಧಾನ ಮಲ್ತೊಲು. ಆಲ್ ಸಿರಿಗ್ ಆಯಿನ ಪೂರ ಆಂಡ್. ಆಯಿತ ನನ ಆಲೋಚನೆ ಮಲ್ಪಡ. ಇಂದ್ ದಾಲೋಚನೆ ಮಲ್ತ್ಂಡ ದಾಲ ಪ್ರಯೋಜನಲಾ ಇಜ್ಜಿ. ಈ ಸತ್ಯನಾಪುರೊನು ಬುಡುದು ಬತ್ತ್ಂಡ ನಿಕ್ಕ್ ದಾಲ ಕೊರತೆ ಇಜ್ಜಿ. ಬಸ್ರೂರುಡು ಬೋಡ್ನಾತ್ ಆಸ್ತಿ ಪಾಸ್ತಿಲುಲ್ಲ. ಬೊಲ್ಲಿ ಬಂಗಾರ ಉಂಡು. ಐನೂದು ಮುಡಿ ಬಯಲ್ ಬೊಕ್ಕ ಮುನ್ನೂದು ಮುಡಿ ಬೊಟ್ಟು ಗಂಡದ ಹುಟ್ಟುವಳಿ ಉಂಡು ಪಂಡ್ದ್ ಮರ್ಮಾಲೆನ್ ಸಮದಾನೊ ಮಲ್ತೊಲು. ಈ ಪಾತೆರೊಡ್ದು ಸಿರಿ ಪಿಸಿರ್ಡ್ ಯಾನ್ ಈರೆನ ಆಸ್ತಿ ಅಂತಸ್ತ್ ಬೊಲ್ಲಿ ಬಂಗಾರಗಾದ್ ಬೈದಿನಾಲತ್ತ್. ಎಂಕ್ ಇರೆ ಮಿತ್ತ್ ಮೋಕೆಲಾ ಅಭಿಮಾನೊಲಾ ಇಜ್ಜಿ. ಅಂಚಾದ್ ಬಾಲೆಕುಮಾರನ ದೃಷ್ಟಿಗೆಪ್ಪೊಡ್ಚಿ ಪಂಡ್ದ್ ಸಂಕರ ಪೂಂಜೆದಿ ಪತೊಂದು ಬತ್ತಿನ ಕಂಚಿದ ಬಟ್ಟಲ್ನ್ ನೂಕುದು ತಿರ್ತ್ ಪಾಡ್ಯೊಲು. ಕಾಂತುಪೂಂಜೆ ಈ ಮಾಮಿ ಮರ್ಮಲೆನ ಪಾತೆರಕತೆನ್ ಇಲ್ಲದ ಉಪ್ಪರಿಗೆಡ್ ಕುಲ್ಲುದು ಕೇನೊಂದಿತ್ತೆ. ಆಯೆ ಮಾಳಿಗೆನ್ ಜತೊಂದು ಬತ್ತದ್ ಇಲ್ಲದ ಬಾಕಿಲ್ಗ್ ಬತ್ತದ್ ಸಿರಿಗ್ ನೆರಿಯರೆ ಸುರು ಮಲ್ತೆ. ಆಯೆ ಸಿರಿಗ್ ಈ ಏರ್ ಗಟೆ ಮೀರ್ದಿನ ಪೊಣ್ಣು ಅಂಗಾರದ ದಿನ ಮಟ ಮಟ ಮಧ್ಯಾಹ್ನದ ಪೊರ್ತುಗು ಎಂಕ್ಲೆ ಇಲ್ಲ ಬಾಕಿಲ್ಗ್ ಬತ್ತದ್ ಏನೇನ ಪನೊಂದುಲ್ಲ ಕಕ್ಕೆ ಲೆಕ್ಕ ಬುಲ್ಪುವ ನಾಯ್ದ ಲೆಕ್ಕ ಕುರೆಪುವೈ ಪಂದ್ ಸಿರಿಗ್ ನೆರಿಯೆ. ಕಾಂತು ಪೂಂಜೆ ಸಿರಿಟ ಕುಡ ಸೂಂಟಿ ಮೀರಿ ಕಷಾಯಿಂದಲ ಈಯೆನ್ನ ಸಿರಿಯೇ ಸಾಂಬಾರ ಮೀರಿನ ಕಜಿಪುಂದಲ ಈಯೆನೇ ಸಿರಿಯೇ ಪೊನಿ ಮೀರಿ ಕಂಡಲ ಈಯೆನೇ ಸಿರಿಯೇ ಇಲ್ಲಡ್ದ್ ಮಲ್ಲ ಮುಟ್ಟಿ ಕಲ್ಲಂದ್ ಈಯೆನೇ ಸಿರಿಯೇ ಪಂದ್ ಸಿರಿಗ್ ಪನ್ಪೆ. ಅಂಚನೆ ಕಪ್ಪೆ ಸುರ್ಕುಂಡ ಪಲ್ಲಡ್ ಕುಲ್ಲಾಂದ್ ಪೊಣ್ಣು ಸುರ್ಕುಂಡ ಇಲ್ಲಡ್ ಕುಲ್ಲಾಂದ್ ಪನ್ಪಿನ ಹಿರಿಯೆರೆ ಗಾದೆ ಲೆಕ್ಕನೆ ಈ ಸತ್ಯನಾಪುರೊನು ಬುಡ್ದು ಇಡೆಗ್ ಬೈದ ನಿನ ಏರ್ಲ ಬಸ್ರೂರುಗು ಲೆಯ್ದಿಜೆರ್ ಆಂಡ ಈ ಎಂಕ್ಲೆ ಇಲ್ಲಗ್ ಬತ್ತುದು ಏನೇನೋ ಪನೊಂದುಲ್ಲ ಪಂದ್ ಸಿರಿಗ್ ನೆರ್ಪೆ. ಸಿರಿ ಕಾಂತಪೂಂಜಗ್ ಯಾನ್ ಈರೆನೊಟ್ಟುಗು ಬಾಳ್ವೆ ಮಲ್ಪಾರೆ ಬಸ್ರೂರುಗು ಬೈದಿಜಿ. ತೆಟ್ಟ್ ಪೋತಿನಕ್ಲೆಗ್ ತೆನ್ಕಾಯಿ ಊರುಗೆ ಬಾಳ್ವೆ ಮಲ್ಪಿನಕ್ಲೆಗ್ ಬಡಕಾಯಿ ಊರುಗೆ. ಯಾನ್ ಏರೋ ಶೆಟ್ಟಿ ಅತ್ತಾಂಡ ಪರೆಬೆ ಬೆರಣೆನ ಜಾಲ್ ಅಡ್ತ್ದಾಂಡಲಾ ದಿನಗೆಪ್ಪುವೆ. ಎಂಕ್ ಈರೆನ ಇಲ್ಲದ ಒವ್ವೆ ಸಿರಿ ಸಂಪತ್ತ್ ಬೊಡ್ಚಿ. ಯಾನ್ ಇಡೆಗ್ ಬೈದಿನಿ ಬರ ಪಣಿಯಾರೆ. ಅಂಚಾದ್ ಈರ್ ಎಂಕ್ ಬರ ಪನ್ಲೆ. ನನ ಎನಡ ಸಾಧ್ಯ ಇಜ್ಜಿ. ಇಂಚ ಪಂಡಿನ ಸಿರಿ ತನ್ನ ಕೆಕ್ಕಿಲ್ಡ್ದ್ ಇತ್ತಿನ ಕರಿಯಣಿನ್ ತೋಜಾವೊಂದು ಯಾನ್ ಉಂದೆನ್ ಕಡ್ತ್ದ್ ಪಾಡುವೆ ಪಂಡ್ ಮೂಜಿ ಸರ್ತಿ ಪಂಡಿನತ್ತಾಂದೆ ಅಯಿನ್ ಕಡ್ತ್ದ್ ಚಾವಡಿದ ಬಾಜಿರದ ಕಂಬೊಗು ದ ಮುದೆಲ್ಗ್ ಪಾಡಿಯೊಲು. ಪೂಂಜೆರೆ ಎಂಕ್ ಬರ ಪನ್ಲೆ, ಬರ ಪನ್ಲೆ ಪಂಡ್ ಪಂಡೊಲು. ಅಪಗ ಕಾಂತು ಪೂಂಜೆ ಈ ಬಾಯಿಗ್ ಬತ್ತಿಲೆಕ ಪಾತೆರೊಂದುಲ್ಲ. ದುಂಬು ಪಿರ ತೂವಂದೆ ಕರಿಯಣಿನ್ ಕಡ್ತ್ದ್ ಬಾಜಿರದ ಕಂಬೊಗು ದಕ್ಕಿಯ. ಈ ಏರೆನ್ ಮದ್ಮೆ ಆತಿನಿ? ಎನನ ಅತ್ತ್ ಕಂಬೊನ ಪಂಡ್ದ್ ಅರಬಟೆ ಕೊರ್ದು ನೆರ್ಪುವೆ. ಇಂಚ ಅರಬಟೆ ಕೊರ್ನ ಕಾಂತು ಪೂಂಜಗ್ ಸಿರಿ ಈರ್ನ ಅಬ್ಬರೊದ ನೆರ್ಪಾಟೊಗು ಯಾನ್ ಪೋಡಿನಾಲತ್ತ್. ಈರ್ ಎನ್ನ ಕಂಡನೆಯಾದ್ ಎಂಕ್ ಬೋಡ್ನಾತ್ ಕಷ್ಟನ್ ಕೊರಿಯಾರ್. ಕಂಡನೆಯಾದ್ ವಾ ಧರ್ಮೊನು ಅನುಸರಿಸೊಡೋ ಐನ್ ನಡಪಾದ್ ಕೊರ್ಜಾರ್. ದುಂಬಗ್ ಈರೆಗ್ ಬೊಕ್ಕ ಎಂಕ್ ಒವ್ವೇ ಬಾಂಧವ್ಯ ಇಜ್ಜಿ ಪಂದ್ ಪನ್ಪೊಲು. ಸಿರಿ ತನ್ನ ಕಂಡನೆ ಕಾಂತು ಪೂಂಜಗ್ ಬರ ಪಂಡಿನ ಸಂದರ್ಭೊನು ಪಾದ್ದೊನುಡು ಇಂಚ ಪನ್ಪೆರ್. ನಾರಾಯಿನವೋ ಓ ಓ ನಾರಾಯಿನವೋ ಬಸ್ಲೂರು ಅರಮನೆಟ್ ತರೆ ಸೂಡಿಗ್ ಕೈ ಕೊರಿಯರೋ ಸಿರಿಯೇ ತರೆ ಬುಡುದು ಉಂತಿಯರೋ ಕೈಕ್ ಕೈ ಕೊರುದು ಕಾಜಿ ರುಂಬ್ಯರೋ ಮೂಂಕುಗು ಕೈ ಕೊರುದು ಮುತ್ತೈಸನು ಕಲೆಯರೋ ಕೆಕ್ಕಿಲ್ಗ್ ಕೈ ಕೊರುದು ಕರಿಯನೆ ಕರ್ತುದು ವಜಿರ ಬೋದಿಗದ ಕಂಬೊಗು ಕಟಿಯರ ಸಿರಿಯೇ ನಾರಾಯಿನವೋ ಓ ಓ ಮದಿಮಾಯೆ ಕೇನಿದರ ಮಂಡೆ ಕಲೈ ಮುಂಡೆ ಪೊಂಜೊವು ಆನು ಬಂಟೆಗ್ ಸರಿ ಅಂಜೊವೆ ಅರಿಯ ಬನ್ನಾಕ್ಲೆಗ್ ಬರ ಪನ್ಲೆ ಪುತ್ರ ಬನ್ನಾಕ್ಲೆಗ್ ಬತ್ತ ಕಟ್ಲೆಂದ್ ಪಂಡೆರೆ ಸಿರಿ ತೊಟ್ಟಿಲ್ದ ಕುಮಾರನ್ ತಮೆರಿ ಉಂತಾದ್ ಬರ ಪನ್ಪಾದ್ ಬಟ್ಟ ಕಟ್ಟಾದ್ ಮುಂಡೆ ಕೊಟ್ಟು ಪಾಡೊಂದು ಬಸ್ಲೂರ್ ಎರಮನೆ ಜತ್ತೆರೋ ಸತ್ಯದ ಮಗಲ್ ಸಿರಿಯೋ. ಇಂಚ ಪಾದ್ದನೊಡು ವಿವರಣೆ ಬರ್ಪುಂಡು. ಅಪಗ ಕಾಂತು ಪೂಂಜೆ ನಿಕ್ಕ್ ಬರ ಬೋಡಿತ್ತ್ಂಡ ನಿನ್ನ ತಮೆರಿನ್ ಲೆಸೊಂದು ಬಲ ಪಂದ್ ಪನ್ಪೆ. ಸಿರಿ ತನ್ನ ಕುಟುಂಬೊಡು ಆಣ್ ಬಾಲೆಲಿಚ್ಚ. ಎನ್ನ ಮಗೆ ಕುಮಾರಿ ತೊಟ್ಟಿಲ್ದ ಬಾಲೆ. ಅಂಚಾದ್ ಬೇಲಿಡುಪ್ಪುನ ಗೋಲಂಬೂರುದ ಬೂರುನು ಕಂತ್ದ್ ಎನ್ನ ದಾತರೇ ಪಂದ್ ಆ ಬೂರುನು ಬಾಜಿರದ ಕಂಬೊಗು ಕಟ್ಟುವಾಲು. ಆಂಡ ಕಾಂತು ಪೂಂಜೆ ಬರ ಪಣಿಯರೆ ಒಪ್ಪುಜೆ. ಅದಗ ಸಿರಿ ತನ್ನ ಕೈಟಿತ್ತಿನ ಬಳೆನ್ ದೆತ್ತ್ದ್ ನೆಲಕ್ ದರ್ಪುವಾಲು. ಮೂಂಕುದ ಮೂಗುತ್ತಿನ್ ದೆತ್ತ್ದ್ ಕೈತ್ ಪತೊನುವಾಲು. ಈ ಸಂದರ್ಭೊಡು ಕಾಂತು ಪೂಂಜಗ್ ತಿಗಲೆ ನಡುಗುಂಡು. ಮೋನೆಡ್ದ್ ಬೆಗರ್ ಜಾರ್ದ್ ಬೂರುಂಡು. ಆಯನ ಸ್ವರ ಕಮ್ಮಿ ಆಪುಂಡು. ಆಯೆ ಸಮಾಧಾನೊಡು ಸಿರಿಯೇ ಈ ರೀತಿ ಕಲ್ಲ್ ಮನಸ್ಸ್ ದಾಲ ಆವರೆ ಬಲ್ಲಿ. ಯಾನ್ ನನಲ ಬದ್ಕುವೆ. ಈ ಮೂಕುತ್ತಿನ್ ಗೆತ್ತ್ದ್ ಎನನ್ ಸೈತಿನಕಲ್ನ ಸಾಲಗ್ ಸೇರಾವಡ. ಮೂಂಕುತ್ತಿ ಗೆಪ್ಪುನ ಸಂದರ್ಭೊ ಒವು ಪಂಡ್ ನಿಕ್ಕ್ ಗೊತ್ತುಂಡಾ? ಯಾನ್ ನಿನ್ನ ಕಂಡನೆ. ಗೆತ್ತಿನ ಮೂಂಕುತ್ತಿನ್ ಕುಡ ದೀಲ ಪಂಡ್ ಪನ್ಪೆ. ಅದಗ ಸಿರಿ ಬಸ್ರೂರು ಅರಮನೆದ ಜಾಲ್ಡ್ ಉಂತುದು ಪೊಣ್ಣ ಬದುಕುದ ಕಟ್ಲೆನ್ ಸನದನ್ ಪನ್ಪೊಲು. ಇಂದೆನ್ ಬಸ್ರೂರುಡು ಸಿರಿ ಪಂಡಿನ ಪೊಣ್ಣ ಬದುಕುದ ಸನದ್ ಪಂಡ್ ನಮ ಪನೊಲಿ. ಸಿರಿ ಬಸ್ರೂರು ಅರಮನೆತ ಜಾಲ್ಡ್ ಉಂತುದು ಪಂಡಿನ ಪ್ರತಿಯೊಂಜಿ ಪಾತೆರಲ ತುಳುನಾಡ ಪೊಣ್ಣ ಕುಲೊಕು ಒಂಜಿ ಕಟ್ಲೇಂದೇ ತೆರಿಯೊಡು. ಕಾಂತುಪೂಂಜನೊಟ್ಟುಗು ಸಿರಿ ಮಲ್ತಿನ ಇಡೀ ಸಂವಾದೊ ಸಿರಿ ಬಾಳ್ದ್ ತೋಜಾದಿನ ಬದ್ಕ್ದ ಮಾದರಿ ಪಂದ್ ತೆರಿಯೊಲಿ. ಸಿರಿ ಕಾಂತುಪೂಂಜಗ್ ಬರ ಪನ್ಪಿನ ಸಂದರ್ಭೊಡು ಆಲ್ ಪಂಡಿನ ಪಾತೆರೊಡು ಇಡೀ ಪೊಣ್ಣ ಕುಲತ ಬದ್ಕ್ದ ದುಕ್ಕೊ ದುಮ್ಮಾನೊನು ಪರಿಹಾರ ಮಲ್ತಿಲೆಕ್ಕ ತೋಜುಂಡು. ಸಿರಿ ಕಾಂತುಪೂಂಜೆರೇ ಮರದ ಬೇರ್ನ್ ಲಕ್ಕಾದ್ ಆತ್ಂಡ್. ಐಕ್ ಕುಡ ನೀರ್ ಪಾಡುನ ಅಗತ್ಯ ಇಜ್ಜಿ. ಈರೆನ ಪಾತೆರೊಗು ಬಿಲೆ ಕೊರೊಡಾಂಡ ಎಂಕ್ ಸರಿಯಾಯಿನ ಸಾದಿ ಪನೊಡಾಪುಂಡು. ಒರಿಯೆ ಕಂಡನಿ ತನ್ನ ಬುಡೆದಿಗ್ ಅನ್ಯಾಯ ಮಲ್ತ್ಂಡಲಾ, ಆಯೆ ಬುಡೆದಿಗ್ ಅಮಾನುಷವಾದ್ ನಡತ್ದ್ಂಡಲಾ, ಆಯನ ಅಡಿಯಾಳಾದ್ ತಾನ್ ಸೈತಿನ ಪುಣಲೆಕ್ಕ ಬದುಕುನ ಬಾಳ್ ಪೊಣ್ಣಗ್ ತಪ್ಪೊಡು. ನನ ದುಂಬಗ್ ಎನ್ನ ಲೆಕ್ಕಂತಿನ ದುಂಬು ಪಿರ ಇಜ್ಜಾಂದಿನ ಪೊಣ್ಣು ಮದ್ಮೆಯಾದ್ ಕಂಡನಿ ಇಲ್ಲಾಡ್ ಅಲೆನ್ ಸರಿಯಾದ್ ತೂಯಿಜಾಂಡ ಅತ್ತ್ ಕಂಡನೆ ಬುಡ್ದು ಪೋಂಡ ಅತ್ತ್ ಕಂಡನೆ ಸೈತ್ ಪೋಂಡ ಆಲೆಗ್ ರಡ್ಡನೆ ಮದ್ಮೆಯಾಪಿನ ಕಟ್ಟ್ ಇನಿಡ್ದೇ ಲೋಕ ರೂಢಿಯಾವಡ್. ಕಂಡನೆ ಸೈತ್ದ್ ಇಲ್ಲದ ಉಲಾಯಿದ ಕೋಣೆಗ್ ಸೇರ್ದಿನ ಪೊಣ್ಣು ಕೂಡ ಮುತ್ತೈಸೆಯಾದ್ ಬದುಕುನ ಭಾಗ್ಯೊ ಆಲೆಗ್ ಬರಡ್ ಪಂದ್ ಆಲ್ ಗೆತ್ತಿನ ಮೂಂಕುತ್ತಿನ್ ಮೂಕುಗು ಕುಡ ದೀಯೊಲು. ಬಸ್ರೂರು ಗುತ್ತುದ ಇಲ್ಲದ ಬಾಕಿಲ್ಡ್ ಉಂತುದು ಸಿರಿ ಪಂಡಿನ ಪಾತೆರೊ ಇಡೀ ತುಳುನಾಡ್ದ ಪೊಂಜೋಲು ತನ್ಕುಲೆನ ಜೀವನೊಡು ಅನುಸರಿಸರಾಯಿನ ಸನದ್ ಲೆಕ್ಕ ತೋಜುಂಡು. ದುಂಬು ಪಿರ ಇಜ್ಜಾಂದಿನ ಪೊಂಜೋನಕ್ಲೆಗ್ ಕಂಡನೆಡ್ದ್ ಶೋಷಣೆ ಆತಿನ ಬೊಡೆದಿ, ಬಾಲವಿಧವೆ ಇಂಚಿತ್ತಿನಗ್ಲೆಗ್ ಪೂರಾ ಸಿರಿ ಬಸ್ರೂರುದ ಅರಮನೆತ ಜಾಲ್ಡ್ ಉಂತುದು ಪಂಡಿನ ಪಾತೆರೊ ಪೊಸ ಕಟ್ಲೆದ ರೂಪೊಡಿತ್ತಿನ ನುಡಿ ಮುತ್ತುಲೆಂದ್ ಪನೊಲಿ. ಅಂಚಾದ್ ಸಿರಿ ಪಾದ್ದನೊಡು ಬರ್ಪಿನ ಈ ಭಾಗೊ ಸ್ತ್ರೀ ಜನಾಂಗದ ಬದ್ಕ್ದ ಬೇನೆ ಬೊಕ ಸಂಘರ್ಷೊಗು ಪೊಸ ಬೊಲ್ಪುದ ಸಾದಿ ತೋಜುಂಡು. ಅಂಚಾದ್ ಸತ್ಯದ ಸಿರಿ ತುಳುನಾಡ್ದ ಪೊಂಜೊವು ಸಮುದಾಯೊಗು ಸದಾ ಸ್ಮರಣೀಯ ಆದುಲ್ಲೊಲು. ಸಿರಿ ಕಾಂತು ಪೂಂಜೆಗಾದ್ ಎತ್ತಿನ ಮೂಂಕುಂತಿನ್ ಕುಡ ಆಯಗ್ ಬೋಡಾದ್ ಪಿರ ಮೂಂಕುಗು ದೀತುಜೋಲು. ಅಯೆ ಯಾನ್ ನಿನ್ನ ಕಂಡನೆ, ಐಕ್ ಬೋಡಾದ್ ಆಂಡಲಾ ಮೂಂಕುಗು ದೀಲಾ ಪಂಡೆ. ಆಂಡ ಸಿರಿ ಆ ಮುಕುತ್ತಿನ್ ಕಂಡನೆಡ್ದ್ ಕಷ್ಟ ನಷ್ಟ ಅನುಭವಿಸಿದಿನ, ಬರ ಪಂಡಿನ, ಕಂಡನೆ ಸೈತಿನ ಬಾಲ ವಿಧವೆ ಮುಕುಲು ಪೂರಾ ಕೂಡ ಇಲ್ಲದ ಉಲಾಯಿಗ್ ಸೇರ್ದ್ ಮುತ್ಸೈದೆ ಮುತ್ತೈದೆ ಆದ್ ಬಾಳೊಡು ಬದ್ಕೊಡು ಪನ್ಪಿನ ಆಶಯೊಡು ಆಲ್ ಒರ ಕಲೆತಿನ ಮೂಂಕುತ್ತಿನ್ ಮೂಂಕುಗು ಕುಡ ದೀಯೊಲು. ಉಂದು ತುಳುನಾಡೊರ್ಮೆ ಲೋಕ ರೂಢಿಯಾವೊಡು ಪನ್ಪಿನ ಕಟ್ಲೆನ್ ಬಸ್ರೂರುಡು ಉಂತುದು ಪಂಡೋಲು. ಒರ ವಿಧವೆಯಾದ್ ಇಲ್ಲದ ಉಲಕೋಣೆನ್ ಸೇರ್ದಿನ ಆ ಪೊಣ್ಣುಲು ಕುಡ ಮದ್ಮೆ ಆದ್ ಪಿರ ತನ್ನ ಬದ್ಕ್ಗ್ ಬರಡ್ ಪಂದ್ ಪೊಣ್ಣು ಸಮುದಾಯೊಗು ಸಿರಿ ವರೊನು ಕೊರಿಯೊಲು. ಇತಿಹಾಸೊಡು ಧರ್ಮಪಟ್ಟಣ ಪನ್ಪಿನ ಪುಗಾರ್ತೆದ ಬಸ್ರೂರುಡು ತುಳುನಾಡ್ದ ಶ್ರೀ ಧರ್ಮದ ಈ ನುಡಿಮುತ್ತುಲು ಪೊಣ್ಣ ಕುಲದ ಬದ್ಕ್ಗ್ ಪೊಸ ಚೈತನ್ಯೊ ಕನತ್ಂಡ್. ಸಿರಿ ಕಂಡನೆಗ್ ಬಸ್ರೂರು ಅರಮನೆತ ಜಾಲ್ಡ್ ಪಂಡಿನ ಈ ಸಂವಾದ ರೂಪದ ಕಟ್ಲೆ ಪೊಣ್ಣುಲೆನ ಹತಾಶಾ ಮನೋಭಾವನೆದ ದುರಂತ ಬದ್ಕ್ಡ್ ಪೊಸ ಆಶಯೊದ ನನೊಂಜಿ ಬದ್ಕ್ಗ್ ಕಾರ ದೀಪುನ ಪೊಸ ಮಾದರಿ ಲೆಕ್ಕ ಗೋಚರ ಆಂಡ್. ಅವತ್ತಾಂದೆ ಆ ಕಾಲೊಡು ಪೊಣ್ಣನ ಮಿತ್ತ್ ಆಪಿನ ಶೋಷಣೆ ಬೊಕ ಅನಾಚಾರದ ವಿರುದ್ಧ ಸಿರಿ ಸ್ವರೊಗೆತ್ತಿನೈನ್ ತೂವೊಲಿ. ಸಿರಿನ ಐಹತ್ಯೊದು ಒಟ್ಟುಗು ತುಳುವ ಪೊಂಜೊವು ಕೈತಾಲ್ದ ಅನುಬಂಧೊನು ಸಂಬಂಧೊನು ದೀವೊಂದೆರ್. ಸಿರಿನ ಬದ್ಕ್ ಬೊಕ ಹೋರಾಟೊನು ಆದರ್ಶ ಮಾದರಿ ಪಂದೇ ಅಕುಲು ನಂಬುವೆರ್. ಇಂಚಾದ್ ಈ ನಂಬೊಲಿಕೆ ತನ್ಕುಲೆನ ಬದ್ಕ್ದ ಒವ್ವೇ ಕಷ್ಟೊದ ಸಂದರ್ಭೊಡು ಸಿರಿನ ಆಶೀರ್ವಾದ ಬೊಕ ಕೃಪೆ ಏಪಲಾ ಎಂಕ್ಲ ಮಿತ್ತುಂಡು ಪನ್ಪಿನ ಒಂಜಿ ಧೈರ್ಯೊದ ಸ್ಥಿತಿನ್ ನಮ ತೂಪ. ಈ ರೀತಿದ ಅನುಭಾವ ಸ್ಥಿತಿಡೇ ಸಿರಿ ಜಾತ್ರೆಡ್ ಸಿರಿ ಆಚರಣೆ ಸಂದರ್ಭೊಡು ಸಿರಿಕುಲು ದಲ್ಯೊಡು ಬೊಕ ಸಿರಿ ಜಾತ್ರೆಡ್ ಜೋಗೊಡ್ದು ಮಾಯದ ಸ್ಥಿತಿಗ್ ಪೋದು ದರ್ಶನ ಕೊರ್ಪೆರ್. ಈ ಸಂದರ್ಭೊಡು ಸಿರಿಕುಲು ಒವ್ವೇ ಆವಾಹನೆಗ್ ತಿಕ್ಕಾಂದೆ ಸಿರಿ ಬಲಗ ಬೊಕ ಕುಮಾರನೊಟ್ಟುಗು ಮಾಯೊಡು ಸೇರ್ದುಪ್ಪುವೆರ್. ಕುಮಾರೆ ಬೊಕ್ಕ ಸಿರಿಕುಲು ಒಂಜಿ ನಿರ್ದಿಷ್ಟ ಪ್ರದೇಶೊಡು ಆಚರಣೆನ್ ಪೂರಾ ಸಿರಿಕುಲು ಬೊಕ್ಕ ಪೊಸತಾದ್ ಸೇರ್ದಿನ ಸಿರಿಕುಲ್ಲಾ ತನ್ಕುಲೆನ ಸಂಸಾರದ ತಾಪತ್ರಯೊಗು ದಾಲ ಪರಿಹಾರ ತಿಕ್ವಾ ಪನ್ಪಿನ ನಿರೀಕ್ಷೆಡ್ ಉಪ್ಪುವೆರ್. ಅಲ್ಪ ಸಿರಿ ಬೊಕ್ಕ ಕುಮಾರೆ ಅಕ್ಲೆ ಪ್ರತಿನಿಧಿಯಾದ್ ಅಕ್ಲೆನ ಸಮಸ್ಯೆನ್ ಪರಿಹಾರ ಮಲ್ಪುವೆರ್ ಪನ್ಪಿನ ನಂಬೊಲಿಕೆ ಈ ಸಿರಿ ಬಳಗೊಡು ಉಂಡು. ಸೊಲ್ಮೆಲು.